ಅಂದ್ ನಿಕ್ಯಾನ ಮಾಟ ಮಾಟ ಮಲ್ದಿ ಮಾಟ ಮಲ್ದಿ ಮೇಕಿ ಬೂರ್ದಿ ಪನ ನನ್ನ ಏರ್ತಿಯ ನಾನು ಡಾಮಿನೇಟ್ ಮಲ್ಪರಂಡು ಮಲ್ಪು ಬೊಕೆ ಏನ ಲಾಟ್ ಕೊಟ್ಟು 100 ರೂಪಾಯಿದ ಅಂಗಿ ಬಾಡೊಂದು ಯಾನು ಅಡೇ ಬೋಡು ಬಂದ ವಿನಿಶ್ನ ಹೊಟ್ಟೆ ಹೊಟ್ಟೆ ಬನ್ನಿಯನುಂಡು ಆ ಪ್ಲೇಸ್ ಎನ್ನ ನೋಡ್ತಾನೆ ಪೋಲೆ ಎನ್ನ ನೋಡ್ತಾನೆ ಪೋಲೆ ಪಂಡ ನಿಂಕುಲು ನಿಂಕುಲಿಗ ಆಪುಜಿ ಆಪುಜಿ ಕೇರಳ ಟೂರ್ ಲೆತ್ತ ಬೋಜ್ಜನ ಹನಿಮೂನುಗು ಅಂದ ಫ್ಯಾಮಿಲಿ ಟೂರ್ ಒಂದದ ಮೇರ್ನ ಈ ಪಾತಿರದ ಅರ್ಥದಾದ ಯಾಂದಾದ ಸೆಟಪ್ ನೊಟ್ಟು ಪೋಂದಿಲ್ಲ ಅತಿ ಎನ್ನ ಎಕ್ಸ್ ಏರ್ಲ ನೊಟ್ಟು ಪೋಂದಿಲ್ಲ. ಒಂಜಿ ಗಾದೆ ಉಂಡು ದಾದ ಪಂಡ ಲಕ್ಷ್ಮೀ ದೇವಿಯರ್ ಯಾಪಲ ಬಟರ್ನ ಕಲೆಗೆ ಒಲಿಯು ಜೇರ್ಕೆ ಆ ಒಂಜಿ ದುಂಬುದ ಒಂಜಿ ಗಾದೆ ಎತ್ತನ್ ಗೊತ್ತುಂಡ. ಒಟ್ಟಿಗೆ ಪೊಪ್ಪಿನ ಬಂದು ಗೊತ್ತಿಜ್ಜ ನನ್ಲ ನಿಕ್ಲ ಗೊತ್ತಿಜ್ಜ ಪೋಡಿದ ಮಾತ್ರ ಈ ಲಾಗ್ ಅತ್ತು ಪೋಡಿದ ಲಾಗ್ ಬಂದು ನಿಕ್ಲು ಎನ್ನುನ್ಲ ಕೊಡ್ಚಿ ಇನಿ ಆಕ್ಚುಲಿ ಲಾಗ್ ಸುಮಾರು ಉಂಡು ಇನಿ ಪಾತೆರೆ ಪೊಸತ್ತಾದ ಮದಿಮೆ ಆಗ್ತುಂಡು ಎನ್ನನೆಲ್ಲ ಎತ್ತೊಂದು ಪೋರೆ ಬದರು ಏರ್ನೊಟ್ಟಿಗೂ ಪೋಂತುಳ್ಳೆ ಅತ್ತು ಆ ಅಂಚಿನ ಮಲ್ಲ ಬ್ಯಾಗ್ ಪೋಡಂತ ದುಬೈಗೂ ಪೋರ ಯಾನ್ ದುಬೈಗೆ ಎನ್ನೊಂದು ಪೋಪಿನಿ ಗಣಪತಿ ಬೂರುವೆರ ಅಂತ ಮೆಲ್ಲ ಮೆಲ್ಲ ಮರ ಪೋಲ್ ಪೊಡ್ಚಿ ಹೌದಾದ ಸ್ಟ್ಯಾಂಡ್ ಬದಲು ನೋಡಿ ಪೋಪಿನಿಯ ಇರುವೇರು ಇದಾದ ಗೊಬ್ಬೊಂದು ಲೈಟ್ ಮಿನಿ ತೋಟಗ ಪೋಂತಿಲ್ಲ ಮಿನಿ ವ್ಲಾಗ್ ಅತ್ತು ಮಿನಿ ತೋಟಗ ಕೈ ತೋಟಗ ಪೋಂತಿಲ್ಲ. ಯಾನ್ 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 ಹರೇ ರಾಮ್ ಹರೇ ಕೃಷ್ಣ ನಮಸ್ಕಾರ ಫ್ರೆಂಡ್ಸ್ ಎಂಚೊಲ್ಲರೆ ಮಸ್ತ್ ದಿನೋಸು ಅಂತ. ಸೊ ಎಂಕುಲು ಇನಿ ಸ್ಟ್ಯಾಂಡ್ ವಿನಿಶ್ಲ ವೈಶುಲ ಪತ ಇದ್ದೀರಿ ಸ್ಟ್ಯಾಂಡ್ ಬತ್ತೊಂದು ಎಂಕುಲು ಇನಿ ತೋಟ ಪೋಂದಿಲ್ಲ ದಾಯೆಗ್ ದಾಯೆಗ್ ಎಂತ ವಿನ್ನ ದಾಯೆಗ್ ದಾಯೆಗ್ ಈ ಪನ್ ವಿನ್ನು ಪನ್ ದಾಯೆ ಪೊಪ್ಪಿ ನಮ್ಮ ಅತ್ತೆ ಎಂಕ್ ಜೋರ್ ಬಡ ಅಂತ ಮೊಕ್ಕೆಗೊಂಜಿ ಇಲ್ಲ ನಿಕ್ ನಿಕ್ ಯಾಪಣ್ಲ ಪ್ಲೀಸ್ ಪ್ಲೀಸ್ ನಿಕ್ ಯಾಪಣ್ಲ ಬಡವ ಒಂದಿನ ದಿನ ಉಂಡ ಅತ್ತೆ ಎಂಕ್ ಜೋರ್ ಬಡ ಅಂತಿತ್ತು ಮೊಕ್ಕುಲೊಂಜಿ ಇಲ್ಲ ಮೇಂಟ್ ಎಲ್ಲ ಮಲ್ತಂತಿಜ್ಜೇರು ಒಂಜೇ ಒಂಜಿ ವೆಜಿಟೇಬಲ್ ಬರ್ತದೆ ಐಕ್ ವೆಜಿಟೇಬಲ್ ಖಾಲಿ ಆತಂಡಿ ಐಕ್ ದಾದ ಗೊತ್ತುಂಡೆ ವಿನಿಶಿಗೆ ಜೋರು ಬಡ ಆಪುಣ್ಗೆ ಅಂಚ ಇನಿ ಇಲ್ಲ ದಾದ ಮಲ್ಪಗ ದಾದ ಮಲ್ಪಗ ಬಂತುನ ದಾಲ ತರಕಾರಿ ಇತ್ತು. ಸೊ ಇಂಚನೆ ಅನ್ ತೋಟಗ್ ಆರ್ಯನ್ ಲೆತ್ತೊಂದು ಲೆತ್ತೊಂದು ವಾಕಿಂಗ್ ಪೋನಾಗ ಜೀಗುಜ್ಜದ ಮರ ತುಪ್ಪೆ ರಡ್ಡು ಜೀಗುಜ್ಜೆ ಆತನ್ ಪೊಸ ಫಲ ಅವೇ ಮೂಲೆ ಏನಂಟ ಎಂಕಲ್ಡ ಪಂತು ಜೋಲ್ ಪೊಸ ಫಲ ಎಂಕಲ್ನ ಗಂಟೆ ಕನ ಗಂಟೆ ಓ ಗಂಟೆ ಬೊರ್ಚಿ ಎಂಕಲ್ಲೆ ಸೂತಿಗ ಸೊ ಗಂಟೆ ಬೊಟ್ಟರೆ ಬಂದು so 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 ಆ ನಮ್ಮ ದಾದ ಮಲ್ಪ ಪೋಯತ್ತೆ ಕತ್ತಲೆ ಆಪುಂಡು ಪೋಯ್ ಕತ್ತಲೆ ಆಪುಂಡು ಬೇಗ ಕೊಯ್ಕ ಕೊಯ್ಕ ಪೋಯ್ ಒಂಜಿ ಮರಟ್ ಎಂಕಲ್ನ ಎಂಕಲ್ನ ಫಸ್ಟ್ ಟೈಮ್ ಆಪುನ ಜೀಗುಜ್ಜೆ ಅವು ಏತ್ ವರ್ಷ ಅಂಡು ಜೀಗುಜ್ಜೆ ಮರಕ್ ಎಲ್ಲ ಡಿಸೆಂಬರ್ಗ್ 4 ವರ್ಷ ಆಪುಂಡು 4 ವರ್ಷ ಡಿಸೆಂಬರ್ಗ್ 4 ವರ್ಷ ಇತ್ತೆ 3.5 ವರ್ಷ 3.5 ವರ್ಷ ಫಸ್ಟ್ ಟೈಮ್ ಆಪಿನ ಗುಜ್ಜೆ ಅವಲ ವೈಶು ವೈಶು ಇಲ್ಲ ಕಾರ್ ದೀನೆ ದೀನ್ ಮಾರೆ ಒಯ್ಟು ಗುಜ್ಜೆ ಅವರ ಸುರಾಂಡ್ ಜೀ ಗುಜ್ಜೆ ಸುರಾಂಡ್ ಚಿಕ್ಕು ದುಂಬೆ ಆವೊಂದಿತ್ತಂಡ ಅವೆನ್ನ ಅವು ಚಿಕ್ಕು ಎನ್ನ ಅಮ್ಮನ ಅಮ್ಮ ಕಾರ್ದಿ ಬೊಕ್ಕ ಚಿಕ್ಕು ಅವರ ಸುರಾಯಿನ್ ಮೋಲ್ ಕಾರ್ದಿ ಆಯ್ ಬೊಕ್ಕ ಗುಜ್ಜೆ ಜೀ ಗುಜ್ಜೆ ಬೊಕ್ಕ ದಾದ ಅಂಡ್ ಸೀತಾಫಲ ಸೀತಾಫಲ ಒಂಜ ಅಂಡ್. ಸೊ ನನ್ನೆಲ್ಲ ನನ್ನೆಲ್ಲ ಮಸ್ತ್ ಅವರೆ ಬಾಕಿ ಉಂಡು ಉಂಡು ಜಾಂಬು ಜಾಂಬು ಹೋಗುವ ಹೋಗುವ ಏ ಏನೇ ಗುಜ್ಜದ ಮರಕ್ ಹೋದೇನ ಮಿತ್ತಾರು ನೀಯ ಆಯ್ ಜೀ ಗುಜ್ಜದ ಮರವು ಗುಜ್ಜದ ಮರವು ಅದೇ ಗೊತ್ತಿತ್ತು ಇವೇ ಪೋ ಪೋ ಬೇಗ ಬೇಗ ಸರಿ ಉಂಡು ಏನ್ ಜೈ ಗಣೇಶ ಜೈ ಗಣೇಶ ಈಗ ಜೀಗುಜ್ಜೆ ಬೀಳುದಲ್ಲ ಈಗ ಇವನೇ ಬೀಳ್ತಾನ ಅಂತ ಗಣಪತಿ ಬೂರುವೆರ ಅಂತ ಮೆಲ್ಲ ಮೆಲ್ಲ ಮರ ಪೋಲ್ ಪೊಡ್ಚಿ ಚೂರು ಮಂಜಲ್ ಮಂಜಲ್ ಆತನ್ ಮಸ್ತ್ ಅತ್ತು ಅಂದ್ರೆ ಶೋಕ ಆಪುಂಡು ಪೋಡಿ ಪೋಡಿಗೆ ಲಾಯ್ಕ್ ಆಪುಂಡಿಯ ಅಯ್ಯೋ ಆಯ್ ಅವಲ ಕೊಯ್ನ ಮಾರೆ ಮಾರೆ ಅವೊಂಜಿ ಪೊಸ ಫಲ ಮಾರಿ ಈತ ಕಿಂಜ ಗುಜ್ಜೆಲ್ಲ ಜೀ ಗುಜ್ಜೆಲ್ಲ ಗೆತ್ತಾತ ಒಂದು ಒಂದು ಎಂಚಿನ ಜೀ ಗುಜ್ಜೆ ಮಾರ ಒಂದು ಏತ್ ಮಲ್ಲ ಹಾಪುಂಡು ಹಾಲ್ ಮಲ್ತಾತ ವಿನೀಶ್ ನಿಕ್ಕ ಒಂಜೆ ಪೋಡಿ ನೀ ಪೋ ಪೊಯ್ ಇಂದ ವಿನೀಶ್ ಪೊಯ್ ಪತೋನ್ ಪೊಯ್ ಲಾಕನ್ ಬಲ ಬಲ ಇಡೆ ಇಡೆ ಬಲ ಜಾಂಪುಣಿ ಚ ಚ ಅವೋದ್ರಿ ಆರ್ಯ ಅಯ್ಯಯ್ಯಯ್ಯಯ್ಯಯ್ಯಯ್ಯಯ್ಯ ಮಲ್ಲ ಜೀಗುಜ್ಜೆ ಎಂಕ್ ಕಿನ್ಯ ವಿನಿಶಿಗ್ ಅತ್ತಿಯ ವಿನಿಶಿಗ್ ಆತ ಮಲ್ಲ ಬುರ್ಚಿಯ ಆಯ್ ಪೊಕ್ಕಡಿ ಹಾಲ್ ಮಲ್ತೇತ ಆಯಾಗ ಕಾಲ್ ಒಂಜಿ ಪೋಡಿ ಅರ್ಧ ಪೋಡಿ ಕೊರುಂಡಯ್ಯವ ಆಯಾಗ ಈತ ಮಲ್ಲ ಆ ಒಂತಿ ಆಯಾಗ ಅರ್ಧ ಪೋಡಿ ಯಾವ ಒಂಜಿಲ ಬುರ್ಚಿ ಅರ್ಧ ಪೊಯ್ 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 ಬೇಗ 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 ಆವುಡು ರಪ ರಪ ಪೋಡಿ ಆವುಡು ಕತ್ತಲೆ ಬತ್ತನೆ ಪ್ಯಾಕಿಂಗ್ ಅವರೆಗುಂಡು ಈ ಇತ್ತನೆ ಒಂದಿತ್ತೆ ಈತ್ ಲೇಟ್ ಮಲ್ತಾನೆ ఒక ಪ್ಯಾಕಿಂಗ್ ಆಪಿನಿ ಅಪ್ಪ ಜೆಪ್ಪುನಿ ಅಪ್ಪ ಮಾರೆ ಎಂಕ್ಲೇನ ಬುಡ್ದು ಎಂಚ ಪೋಪೆರ್ ಮನಸ್ಸು ಬರ್ಪುಂಡು ಮಾರೆ ಬೊಕ ಪೋಡಿ ಆಪುಂಡು ದಾದ ಮಲ್ಪುನು ಅಂಚಿಂಚ ಅಂಚಿಲ ಪೋಪಿನ್ ಕೊಡ್ಚಾ ಅತ್ತ ಮದಿಮೆ ಆತುಂಡು ಇತ್ತೆ ಪೊಸತ್ತಾದ ಮದಿಮೆ ಆತುಂಡು ಎನ್ನನೆ ಲೆತ್ತೊಂದು ಪೋರೆ ಬದರು ಏರ್ನೊಟ್ಟಿಗೂ ಪೋವಂತುಳ್ಳೆ ಅಂದ್ ಏರೇನೊಟ್ಟಿಗೆ ಪೋಡಿಯಾನು ನಿನ್ನೊಟ್ಟಿಗೆ ಅದೆಲ್ಲ ಪೋರೆ ಆಪುಡ ಊರು ಸುತ್ತಾರೆ ಏನನ್ನೆಲ್ಲ ಲೆತ್ತೊಂದು ಪೋಡಿತ್ತುಂಡು ಇತ್ತೆ ಯಾವ ಅವು ಮಾತ ಬೊರ್ಚಿ ಇತ್ತೆ ಯಾನವಳು scooty full service ಮಲ್ಪರೆ ಕೊಡ್ದು ಬೈದೆ ಗೊತ್ತಾಂಡ ದಯಪಂಡ ಓಲ್ಲ ಬಂದ್ ಬುರ್ರೆ ಬಲ್ಲಿ ಅತ್ತ ಒಂದು ಸ್ಕೂಟಿ ತಿಕ್ಕೊಂಡ್ಗೆ ಸ್ಕೂಟಿ ಪತ್ತಾತದ ಬೊಕ್ಕ ಫುಲ್ ಪ್ಯಾಕಿಂಗ್ ಆವಡು ಎನ್ನ ಏತು ಕುಂಟು ರಾಶಿ ಪ್ಯಾಕಿಂಗ್ ಸ್ಕೂಟಿ ಸಿಗುದು ಬೇಕಪ್ಪ ಇವತ್ತು ನಾಳೆ ಒಂದು ವಾರ ಸಿಗ್ಬಾರ್ದು ಪ್ಯಾಕಿಂಗ್ ಅತ್ಯ ಇತ್ತೆ ಇಡೇ ಬಲ್ಲಗೆ ವಯಸ್ಸು ಇಡೇ ಅಲ್ಲ ಇತ್ತೆ ಯಾನು ಓ ಬ್ಯಾಕೋ ನೋಡು ಅಮ್ಮನ ಒಂದು ಮಲ್ಲ ಬ್ಯಾಕೋ ನೋಡ ಒಪ್ಕೊ ನೋಡ ಯಾನು ಈರೆ ಓ ಅಂಡಲ ಪತೊಂಪೋಲೆ ಎಂಕುದ ಅತ್ತು ಆ ಅಂಚಿನ ಮಲ್ಲ ಬ್ಯಾಗ್ ಬೋಡಂತ ದುಬೈಗೆ ಪೋರ ಯಾನ್ ದುಬೈಗೆ ಎನ್ನೊಂದು ಪೋಪಿನಿ ನಿಕ್ಕದಾನಿ ಅವು ಭೂಲೋಕಡಿತ್ತಿನ ದುಬೈ ನಿಕ್ಕ ಗೊತ್ತಿಜ್ಜಾವು ಹಾ ನಿಕ್ಕಿಜ್ಜತ ಬರ್ರೆ ಬಿಡು ಏನ್ ತೂಪೆ ಏನ್ ತೂಪೆ ನಿಕ್ಕ ಓಳೋಳು ಪೋಪುನ ಓಳೋಳು ಫುಲ್ ಟ್ರ್ಯಾಕ್ ಅಂಪು ಅವಳು ನಮ್ಮ ಫ್ರೆಂಡ್ಸ್ ನಕುಲ್ಲ ಬಾರಿ ಕಡಿಮೆ ಮೂಲಾಂಡ ಪೂರ ತೂಪೆ ರೌಲಾಂಡ ಇರ್ಲ ತೂಪು ಜೇರಿ ಸೊ ಸೊ ದಾದ ಗೊತ್ತುಂಡೆ ಸೊ ಇತ್ತೆ ವಿಷಯ ದಾದ ಪಂಡ ಅವು ಬ್ಯಾಗ್ ಬೊರ್ಚೈತೆ ಅಪ್ಪಗ ಹಾ ಸರಿ ಅಪ್ಪಗ ಇತ್ತೆ ಇಂಕ ರಪ್ಪ ಬ್ಯಾಗ್ ಪ್ಯಾಕ್ ಆಗೋಡು ಸುಮಾರು ದಿನ ಉಂಡು ಏತ್ ದಿನ ಪೂಪಿನಿ ಖಾಲಿ ಮೂಜೆ ದಿನ ಮೂಜೆ ದಿನ ಅಪ್ಪ ಚೀಲಾಡ್ಕೊಂಡ ಸೊ ನಮ್ಮೈತೆ ರಪ್ಪ ಪೋಡಿ ಮಲ್ತದ್ದು ಸ್ಕೂಟಿ ಕಂಡ್ರೆಂಡು ಆಯ್ಬಕ ಬ್ಯಾಗ್ ಪ್ಯಾಕ್ ಅವರೆಂಡು ಒವ್ವೋ ಕುಂಟು ಈ ವಿಶು ಎಂಚ ರೆಡಿ ಆಪೇರು ಎಂಚ ಏನ ಮಲ್ಪೇರು ಈ ಒವ್ವು ಡ್ರೆಸ್ ಪಾಡುವೇರು ಪಂದು ನಮ್ಮ ಪೂರ ಇಂಗಿತ ವಿಡಿಯೋ ತೂಕ ಸೊ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದ ಜಾರು ಮಾತಿರ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬೇಗ ಬೇಗ ಯಾರ್ಲ ವಿನಿಶ್ಲ ಪೋಸ್ ಕೂಡಿ ಬರ್ತಾರಪ್ಪ ಓಕೆ ಅಕುಲು ರಡ್ ಜನ ಸ್ಕೂಟಿ ಪತ್ತೊಂದು ಬರ್ರೆಗ್ ಪೋತೆರ್ ಸೊ ಅಕುಲು ಬರ್ಪಿನ ದುಂಬು ಎಂಕುಲು I mean ಏನ್ ಜೀ ಗುಜ್ಜೆ ಪೋಡಿ ಮಲ್ತದ ದೀಕ ಇತ್ತೆ ಬೇಗ ರಪ ರಪ ಅಂದ ಸ್ಟಾರ್ಟ್ ಮಲ್ಪುಗ ಮಸ್ತ್ ದಿನ ಅಂಡ್ ಜೀ ಗುಜ್ಜೆ ಪೋಡಿ ತಿನ್ನಂತೆ ಏನ ಏನೋ ಒಂಜಿ ಒಂಜಿ 2 ವಾರದಿಂಚಿ ಸೂವಂತೆ ಉಳ್ಳೆ I mean ತೂವಂತೆ ಉಳ್ಳೆ ತೂವಂತೆ ಉಳ್ಳೆ ಏಪ ಒಂದು ಮಲ್ಲ ಆಪುಂಡು ಪಂತ ಆಯ್ತಾ ಟೇಸ್ಟ್ ಎಂಚ ಇಕ್ಕೊಂಡು ಗೊತ್ತಿಜ್ಜಿ ಇದು first first time ಆಪಿನ ಜೀ ಗುಜ್ಜೆ ಅತ್ತೆ ಸೊ ಬಲೆ ಪೋಡಿ ಮಲ್ತ ತಿನ್ಕ ಅಕುಲ ಆಕ್ತು ಪಕ್ಕ ಬತ್ತಾಂಡು ಮಾರೆ ಏ ವಿನೇಶ್ ಅವಳುಳ್ಳೆ ಅವಳು ದೊಡ್ಡ ಕಂಕನೆ ಅಂದ ದಾದ ಅಂದ ಬೂಳ್ ನಾನ ಇವರ ಗಾಡಿಯವರ ಇವರ ಟೆಸ್ಟ್ ಡ್ರೈವ್ ತೂಲ ಪೋ ಇವರ ತೂಲಾಗೆ ಗಾಡಿ ಅಂದ ಕಂಕನೆ ನಿಜ ಅಯ್ಯೋ ಸ್ಕೂಟಿ ಬಿಡೋರು ಬರ್ಪುಜ ಆಕ್ಸಿಲೇಟರ್ ಪೂರ ಎಂಚ ಉಂಡು ಸ್ಮೂತ್ ಇದ್ಯಾ ಎಂಚ ಉಂಡು ಸೂಪರಾ ಅಂದು ಬಲ ಉಲಾಯ್ ಬಿಲ್ಲು ತೋಪವೆ ಸೂಪರ್ ಆಪುಂಡದಾಗ ಬಲ ಹಾ ಏ ಎಂಚಿನ ಗೊತ್ತುಂಡ ಐತ ಚೂಲಿ ಇಲ್ಲ ಗೆತ್ತದ ಆತರಿ ಏನು ಆತ ಪಕ್ಕ ಬರ್ತೇರತ್ತ ಯಾನ್ ಬೇಗ ಬತ್ತಿಂದ ಈಗ ಹೆಂಗ್ ಪ್ಯಾಕಿಂಗ್ ಆವುಡು ನನ್ನ ಏತ್ ದಿನ ಉಂಟು ನಿಂಕುಳು ಕುಡ ಕುಡ ಐತ ಬಗ್ಗೆ ಪಾತೆರ ಪಾತೆರೊಡ್ಚಿ ಈಯೇ ಪ್ಯಾಕಿಂಗ್ ಮಲ್ತ್ ಕಡ ಬುಡೋಡೆ ನಾನು ಯಾನ್ ಪೋಪಿನ ಒಡೆಗ್ ನಿನ್ ದಾದಾ ದುಬೈಗ ಮಿನಿ ದುಬೈ ಅವು ಈ ಮಿನಿ ದುಬೈ ಅಂದು ನಿಕ್ಕದಾನೆ ಹೆಂಗ್ ಗೊತ್ತಿದ್ದೆ ಅವು ಪೂರ ಹೆಂಗ್ ಕೇಂದ್ರೆ ಬಲ್ಲಿ ನಿಂಕುಳು ಪ್ಯಾಕಿಂಗ್ ಅಂಪುನ ಪ್ಯಾಕಿಂಗ್ ಮಲ್ಪುನ ಪ್ಯಾಕಿಂಗ್ ಮಲ್ಪುನ ಅವು ಪೂರ ಎಂಕ್ ಕೇಂದ್ರೆಗೆ ಬಲ್ಲಿ ಇಚ್ಚಿ ಪ್ಯಾಕಿಂಗ್ ಈಯೇ ಮಲ್ತ್ ಕೊರೋಡೆ ಎಂಕ್ ಈಯೇ ಪ್ಯಾಕಿಂಗ್ ಮಲ್ತದೆ ಕಡ ಬಿಡೋಡತ್ತ ಎಲ್ಲೆಗತ್ತ ದಾದ ಪೋಡಿ ಮಲ್ತಾನ ಈ ಇದ್ದಿ ಅಯ್ಯೋ ದಾಯಿ ವಿನಿಶ್ ಹೆಂಗ್ ಬರ್ಪುನ ಕೋಪಡಿ ಅವನು ಚಪ್ಪಲಿನ ಬಂದಾಗ ಮುಲ್ಕೋತಿ ಎನ್ನಡ ಪಾರ್ಕ್ ನಿಂಕುಲು ಶೀ ನರಕದಾಯೆ ಏನಲ್ಲ ಆಪುಂಡು ಚಪ್ಪಲ್ಲ ಆಪುಂಡು ಅತ್ ಸೋಂಟೆ ಗಾಳಿ ಮರತ ಸೋಂಟೆ ಈ ಮಣಿಪಂದೆ ಕುಲ್ಲು ಇತ್ತೆ ಬಡ ಆಪುಂಡು ಈ ದಾದ ನಿನ್ನ ನಂಬುಂಡ ಒಂಜಿ ಬೆಲೆ ಆಪುಜಿ ಲಕ್ ಬಲ ಮಲ್ಕು ಅತ್ತ ಈ ಈತ ಪಕ್ಕ ಬರ್ಪಿರ್ ಪಂಡು ಎಂಕ ಜಾಂದ ಗೊತ್ತುಂಡು ಎಂಕಂಚ ಗೊತ್ತಾ ಬಲೆ ಅಂಚಂಡ ಒಟ್ಟಿಗೆ ಪೋಡಿ ಮಲ್ಪುಗ ಎಂಕುಲ ಎಡ್ಡೆ ಅಂಡ್ ಎಂಕುಲ ಚೂರ ಹೆಲ್ಪ್ ಬರ್ತೇನೆ ಅತ್ತು ಮಾರೆ ಒಂಜಿ ಎಕ್ಕಡೆ ಪೋತೆ ಒಂಜಿ ಇಲ್ಲಾಡ ಖಂಡನೆ ಇಜ್ಜೆಡ ಇಂಚೆನೆ ತುಲೆ ಬುಡೆ ದಿನ ಇಂಚೆನೇನಾ ಅತ್ತು ಅವು ಎನ್ನ ಸೀರಿಯಲ್ ಅವಂತಿತ್ತು ಇನ್ನ ಸೀರಿಯಲ್ ಸೀರಿಯಲ್ ಅತ್ತು ಏಪಲ ತೂಪನ ಸೀರಿಯಲ್ ಅವು ಮಿಸ್ ಮಲ್ಪರೆ ಆಪುಣ ಮಲ್ಪೋಡು ಕಣ್ಣನನ್ನ ಪಾತಿರ ಕಪ್ಪಗ ಆತಿ ಬೆಲೆನಾ ಕಣ್ಣನನ್ನ ಪಾತಿರ ಕಪ್ಪಗ ಆತೆ ಬೆಲೆನಾ ಇತ್ತ ಯಾನ್ ಮಲ್ತಿನ ಪೋಡಿ ತಿನ್ಪುಜನ ಈ ಅವು ಏನು ದಿಂಗುವ ಗುಳುಂ ಗುಳುಂ ಪಂದು ಅವು ಕಂಡನಿ ಮಲ್ಪಿನ ಪೋಡಿ ಪಂದು ತಿನ್ಪೆ ನಿಕ್ಕಲು ಖಾಲಿ ಇತ್ತೆ ಪೋಡಿ ಮಾತ್ರ ಅತ್ತು ಪೋಡಿದ ಮಾತ್ರ ಇನಿ ಲಾಗ್ ಅತ್ತು ಪೋಡಿದ ಲಾಗ್ ಮಂದು ನಿಕ್ಕಲು ಎನ್ನುನ್ಲ ಕೊಡ್ಚಿ ಇನಿ ಆಕ್ಚುಲಿ ಲಾಗ್ ಸುಮಾರು ಉಂಡು ಇನಿ ಪಾತೆರ ವಿನೀಶಿಗೆ ಒಂಜಿ ಪೊಸತ್ತು ಒಂಜಿ ಪಲಾಯಿ ಪೊಸತ್ತು ಒಂಜಿ ಅದನ್ನ ಗೆದ್ದು ಕೊಡ್ತಿ ಕಿಕ್ಕಿಲಿಗೆ ಇಂಚ ಪಾಡುನ ಐತೊಟ್ಟುಗು ಇನಿ ಯಾನ್ ಪೋವೊಂದುಲ್ಲ ಎಲ್ಲ ಯಾನ್ ಪೋವೊಂದುಲ್ಲ ಎಲ್ಲ ಐಕ್ ಒವ್ವೋ ಡ್ರೆಸ್ ನಮ್ಮ ಪತಂಗ ಬಂದು ನಿಕುಲೆ ಸೆಲೆಕ್ಟ್ ಮಲ್ಪೋಡು ಅತ್ತು ಪೋಂದುಲ್ಲೆ ಪೋಂದುಲ್ಲೆ ಅಪಗರ್ದಿಂಚಿ ಪಣೊಂತುಲ್ಲೆ ಒಡೆಗು ಪೋಪಿನ ಪಂದ ಪನ್ಲೆ ಆತ ಒಡೆಗು ಪೋಪಿನ ಬಂದು ಗೊತ್ತಿಜ್ಜ ನನ್ಲ ಇದ್ದಿ ನಿಕ್ಲ ಗೊತ್ತಿಜ್ಜ ಹೆಂಗ್ ಗೊತ್ತುಂಡು ಬಟ್ ಹೆಂಗ್ ಗೊತ್ತುಂಡು ಬಟ್ ಅಕ್ಲೆ ಗೊತ್ತಿಜ್ಜ ಅತ್ತ ಆಕಲೆ ಬೊರ್ಚಿ ಗೊತ್ತಾಪಿನ್ಲ ಬೊರ್ಚಿ ಅಕುಲೆ ಗೆಸ್ ಮಲ್ಪಡಿ ಆನು ಕುಂಟು ಪೂರ ಪತ್ತೊಂದು ಒಡೆ ಪೋಪೆ ಬಂದು ಗೆಸ್ ಮಲ್ಪಲೆ ತುಕ್ಕ ನಿಕುಲ್ ಪೂರ ಮಹಾರಾಷ್ಟ್ರ ಮಹಾರಾಷ್ಟ್ರಗ ಮಹಾರಾಷ್ಟ್ರ ಅಡೆಗ್ ಉಗಾಂಡ ಉಗಾಂಡ ಅತ್ತಿಯ ಹಿಮರಾಷ್ಟ್ರ ಹೊಸತ್ ರಾಷ್ಟ್ರ ಗೊತ್ತಿನಿ ಅತ್ತಿಯ ಅಕುಲಿಗೆ ಗೆಸ್ ಮಲ್ಪರಿಗೆ ಪಂಡ ಅಕುಲ್ ದಾದ ಗೆಸ್ ಮಲ್ಪುವರು ಮಲ್ಪುಡು ಅತ್ತು ಇತ್ತೆ ಬೇರೆ ಆಟಿ ನಿಂಕಲ್ನ ಡೆಕೋರೇಷನ್ ಅವು ಪೂರ ಜಾಲ ಇದ್ದಿ I mean ದಾದ ಇದ್ದಿ ದಾಲ ಇಜ್ಜಿ ದಾಲ ಇಜ್ಜಿ ಬೊಕ್ಕ ಎಂಚ ಗೆಸ್ ಮಲ್ಪುನ ಮಲ್ಪುಡು ಒಂಜಿ ಯಾನೆ ಕ್ಲೂ ಕೊಳ್ತೆ ಪೂಜೆ ಬೊಕ್ಕ ಡೆಕೋರೇಷನ್ ದಾಲ ಅಷ್ಟು ಅಂಚಂಡ ತಿರುಗರೆ ಪೋಪಿನ ಏರ್ನೊಟ್ಟುಗು ಅಂದ್ ಏರ್ನೊಟ್ಟುಗು ಪೋಪಿನ ಏರ್ನೊಟ್ಟುಗು ತಿರುಗರೆ ಪೋಪಿನ ಅಯ್ಯೋ ಯಾನ್ ನಿನ್ನಟ ಪಂಡೇನ ಅವೇನು ಅವೇನೇರ್ಲ ಪನ್ಪೇರ ತುಲ ಯಾನ್ ಯಾನೊಂಜಿ ಪ್ರಾಮಾಣಿಕವಾಯಿನ ಹಸ್ಬೆಂಡ್ ತುಲ ಯಾನ್ ಅವೆಲ್ಲ ನಿನ್ನಟ ಪಂದೆ ಪೋಂದಿಲ್ಲ ತುಲ ಈತ ಯಾವು ನನ್ನ ಆಕಲೆಗೆ ನನ್ನ ಪೋನಾಗ ಆಕಲೆ ಗೊತ್ತಾಪುಂಡು ಈತ ಪೋಡಿ ಮಾಡ್ತು ಬಲ ಅತ್ ಎಂಕ್ ಇತ್ತೆ ಇತ್ತೆ ಡೌಟ ಅಂತುಂಡು ನಿಂಕುಲು ಒಡೆಗೆ ಪೋಪಿನ ಪಂಡು ಅಂದ ನಿಂಕುಲು ಎನ್ನಟ್ಟ ಒಂಜಿ ಪ್ಲೇಸ್ ಪನಂತಿತ್ತೆ ಅವೇ ಅಂದ ಅಂದ ಅವೇ ಅಡಿಗೆ ಯಾನ್ ವಿನೀಶಿಗೆ ಬಂದ್ ಮೋಕೆಡ್ ಯಾನ್ ಗೆದ್ದು ಕೊಡ್ತಾಯ್ತ ಖಾಲಿ ನಿಕ್ ಮಾತ್ರ ಅತ್ತು ಗೆದ್ದು ಕೊಡ್ತೀನಿ ಅಳೆಗಳ ಗೆದ್ದು ಕೊಡ್ತಾಯ್ತ ಯಾನ್ ಅವು ಕೋಡೆ ನಮ ಗೆತ್ತೊಂದಿ ಪೋದು ಅವೇನೊಂಜಿ ತೋಪವನ ಪೋದು ಈ ಪೋ ತೋಪವ ಯಾನ್ ಅದ ಮುಟ್ಟ ಮಾಡ್ಕೊಂಡಿದ್ವ ದಾದಾವು ಬಾಕ್ಸ್ ಅಂದು ಆಭರಣದ ಬಾಕ್ಸ್ ದಾದ ಆಭರಣ ಉಂಡಾ ಆಭರಣ ಮೂಲೆ ಉಂಡತ್ತೆ ಆಭರಣ ಹಾ ಜಾದಾ ದಾದಾ ಆಭರಣ ಮೂಲೆ ಉಂಡತ್ತ ಏ ಅಂತ ಅಂದಯ್ಯ ಓ ಜುವೆಲ್ರಿ ಕೇನಂತುಳ್ಳೆ ಏನ ಜ್ಯುವೆಲರಿ ಪೂರ ಗರ್ಲ್ಸ್ ವಾಡ್ನ ಎಂಕುಲ್ ಪೂರ ಸರ ಪೂರ ವಾಡ್ನ ಒಂದು ದಾಲ ಎನ್ನಡೆ ಗೆತ್ಕೊರ್ತನ ಅಂತ ಒಂದು ಒಂದು ಎನ್ನನೆ ಎನ್ನ ಅಪ್ಪ ಗೆತ್ಕೊರ್ತನ ಪಾಲಿಶ್ ಮಲ್ಪೋತ್ ಬರ್ತನ ಆತೆ ಪೊಸತ್ ಲೆಕ್ಕ ಆತ್ನ ಆತೆ ಆತುಂಡು ಆ ತೊಯ್ಪೋಡೆ ಟಂಟಡಾಯ್ ಏ ಗೆಪ್ಪು ಕೆಕ್ಕೆಲಿಗೆ ಪಾಡು ಎಂಕು ಒಂಜಿ ಇಷ್ಟ ದಾದಗತಿ ಇಂತ ಓ ದೇವರು ಓ ದೇವರು ಸುಬ್ರಹ್ಮಣ್ಯ ಇಂಚ ಪತ್ತು ಇಂಚ ಪತ್ತು ಫೋಕಸ್ ಹಾಕೋಣ ಪೋತ್ರಿ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯ ನಿಜ ಉಗ್ರ ನರಸಿಂಹನಿಗೆ ಎಂತೆಯ ಸುಬ್ರಹ್ಮಣ್ಯ ಗೆತನ್ಯ ಅತ್ತಿಯ ವೈಶು ಯಾ ನಾಯಕ ಪಂಡೆ ಗೊತ್ತುಂಡ ನಿಕ್ಕ ಸುಬ್ರಹ್ಮಣ್ಯ ದೇವೇರ್ ಪೂರ ಸೂಟ ಪೂಜಿ ಈ ಗಣಪತಿ ದೇವೇರ್ ಗೆತೋನು ಪಂದ ಆಂಡ ಆ ಏದಾದ ಪಂಡೆ ಗೊತ್ತುಂಡ ಇಜ್ಜಿ ಗಣಪತಿ ದೇವೇರ್ ಅವು ಆಕ್ಚುಲಿ ಗಣಪತಿ ದೇವೇರ್ನ ಮೆಗ್ಗೆ ಆತ ಸುಬ್ರಹ್ಮಣ್ಯ ದೇವೇರ್ ಸೊ ಎನ್ನ ಮೆಗ್ಗೆ ಆತ ಒಂದೇ ಐಕಾಯೇ ಸುಬ್ರಹ್ಮಣ್ಯ ದೇವೇರ್ ಗೆತ್ತೊನ್ನಿಗೆ ಅಪ್ಪ ಯಾನತ್ತಕ್ಕೇನು ಯಾನ್ ಗಣಪತಿಯಾ ಯಾನ್ ಗಣಪತಿ ದೇವೇರ ಅಂದ್ ಗಣಪತಿಯ ಅಯ್ಯ ಎಂಕ್ ಬಂಜಿ ಲೆಜ್ಜಿ ಯಾನ್ ದಪ್ಪ ಲೆಜ್ಜಿ ಅಂದೆ ಯಾನ್ ದಪ್ಪೊಲ್ಲೇನ steel body actually ಪನ್ಪೇರು ಕೆಲವರು ಪನ್ಪೇರು ಗಣಪತಿ ದೇವರಿಗೆ ಎರಡ್ ಜನ ಬುಡದಿಗೆ ನಿಂಕುಲು ಗಣಪತಿ ದೇವರ ಹತ್ತು ಏ ಗಣಪತಿ ದೇವರು ಬ್ರಹ್ಮಚಾರಿ ಮಾರ ಈ ಸಿದ್ಧಿ ಬುದ್ಧಿ ಬೆತ್ತು ಏರು ಸಿದ್ಧಿ ಬುದ್ಧಿ ಸಿದ್ಧಿ ಗಣಪತಿ ದೇವರು ಬ್ರಹ್ಮಚಾರಿ ಅತ್ತಯ್ಯ ಸಿದ್ಧಿ ಬುದ್ಧಿ ಏರು ಬೊಕ್ಕ ಅವಂಜಿ ಸ್ಟೋರಿ ಉಂಡು ಅಂದ ಸೊ ಯಾನೊಂಜಿ ಅಖಂಡ ಬ್ರಾಹ್ಮಣ ಎಂಕೆ ಗೊತ್ತಿಜ್ಜ ಕಟ್ ಮಲ್ಪ ಪೂರ ಸೊ ತುಲೆ ಗಣೇಶ್ ಗಣೇಶ್ ದೇವಿ ಸುಬ್ರಹ್ಮಣ್ಯನ ತಮ್ಮೆ ಅತ್ತು ಸೊ ಮೋಕ್ಯದ ಮೆಗ್ಗ್ಯಾಗ ಮೋಕ್ಯದ ಒಂಜಿ ಎನ್ನ ಎಲ್ಲ ಗಿಫ್ಟ್ ಮಲ್ಲತ್ತೊಂದು ಮಲ್ಲ ಗಿಫ್ಟ್ ನನ್ನ ತೂಡು ಅಮ್ಮ ಯಾನಿತ್ತೆ ಪಾಡಿ ಆತ ಸೊ ಅಂಚ ವಿಷಯದಾದ ಪಂಡ ಅಮ್ಮದಲ್ಲ ಕಿಚ್ಚಿಡು ಮಿನಿದಲ್ಲ ಅಮ್ಮ ಕಿಚ್ಚಿಡ್ದಲ್ಲ ಪಾಡುವೆರ ತೂಡು ಯಾನ್ ಬಾಯಿ ಮುಚ್ಚಿತ್ತೆ ಉಮ್ಮಿ ಬಂದ್ಪೇತೆ ಎನ್ನು ಕಿನ್ನ ಗಿಫ್ಟ್ ಅಪ್ಟು ಉಂಡೆಗೋಸ್ಕರ ಏತ್ ದಿನ ನಿಂಚಿ ಉಮ್ಮೇಡ ಜಗಳ ಅಂತದೆ ಎಂಕ್ ಗೊತ್ತು ಅಂದ ಮಾರ ಈ ಜಗಳ ಮಲ್ತನ ಕಾಸಾಪಿನ್ ಬೊಡ್ಚ ಕಾಸದಲ್ಲ ಮಿತ್ತುಡು ದೊರಿಯುಂಡ ಅದ ದಲ ವೈಶುದಾಲ ಇಂಚ ಕೈ ಮುಗಿ ಕೂಡ್ಲೆ ದೇವೇರ್ ಮಿತ್ತರ್ದ ದಲ ದೊರಿವೇರ ಏನ್ ಆಶೀರ್ವಾದ ಮಲ್ತಂದ ಗೊತ್ತಿದ್ದಿ ನಿಕಲೆಗೊಂಜಿ ವಿಷಯ ಗೊತ್ತುಂಡ ಒಂಜಿ ಗಾದೆ ಉಂಡು ದಾದ ಪಂಡ ಲಕ್ಷ್ಮೀ ದೇವಿಯರ್ ಯಾಪಲ ಬಟರ್ನ ಕಲೆಗೆ ಒಲಿಯು ಜೇರ್ಕೆ ಆ ಒಂಜಿ ದುಂಬುದ ಒಂಜಿ ಗಾದೆ ಎತ್ತಂಡು ಗೊತ್ತುಂಡ ಅಂಚೆನೆ ಎಂಕಲೆಗ್ ಪೂರ ಬಟರ್ನಕಲ್ನ ದಾದ ಅವಸ್ಥೆ ಪಂಡ ಈತ ಕಾಸು ಎತ್ತುಂಡಲ್ಲ ಉಂಡತೆ ಇಂಚ ಅಂಚಿದ ಇಂಚಿದ ನಗೋ ಏನೈ ಕಾಣಲ ಖರ್ಚಾದ್ ಪೋಪುಂಡು ಕಾಸು ಕೈಟುಂತುಚ್ಚಿ ಅವು ಒಂಜಿ ಸಮಸ್ಯೆ ಅವು ಲಕ್ಷ್ಮೀ ದೇವಿಯರ್ನ ಶಾಪ ಪೊಯ್ ನಮ್ಮ ಐಕೆ ಪೋಡಿ ಮಲ್ತು ತಿನ್ಕ ನಮ್ಮ ಐಕೆ ಎಂಕುಲ್ ಕಾಸು ಬೆನ್ನಿನ ಪೂರ ಉಂಡತೆ ದಾದ ಇಂಚ ತಿಂಡ್ರೆಗ್ ಬಂಜಿಗೆ ಖರ್ಚು ಮಲ್ಪುನು ಮಾತಿರ್ಲ ಬಂಜಿಗೆ ಖರ್ಚು ಮಲ್ಪುನು ಬಾಜನಲ್ಲ ದೆಕ್ಕೋಡು ಯಾನೆ ಅಟಿಲ್ಲ ಯಾನೆ ಮಲ್ಪೋಡು ಅಂದು ಮಲ್ಪೋಡು ಏತು ಮೋಕೆದ ಕಂಡನಿ ಮೋಕೆಗೆ ಮೋಕೆ ಇಂಚ ಒಂದು ಪೂರ ಬೇಲೆ ಮಲ್ಪನಾಗ ಬಾರಿ ಮೋಕೆ ಬರ್ಪು ಬಂದ ಅತ್ತ ಎಂಕಲ್ಲಂಚ ಏರಾಂಡ್ಲ ಉಲ್ಲೆರ ಉಲ್ಲೆ ವೈಫ್ ಕಂಡನಿ ಹೆಲ್ಪ್ ಮಲ್ಪುನ ಕುಲು ಏರಾಂಡ್ಲ ಉಲ್ಲೆರ ಎನ್ನ ಪೊಪ್ಪ ಎತ್ತೆ ಎನ್ನ ಪೊಪ್ಪದಾದ ಪಂಡ ಎನ್ನ ಪೊಪ್ಪಲ ಅಂಚನೆ ಎನ್ನ ಅಮ್ಮಗ ಒಂದು ನಮ್ಮ ದಪ್ಪದ ಮುಂಚಿದ ಪೋಡಿ ಬರ್ಪುಣತೆ ಖಾರ ಮುಂಚಿದ ಪೋಡಿ ಅವು ಪಂಡ ಎನ್ನಮ್ಮಗ್ ಬಾರಿ ಇಷ್ಟ ಅಂಚೆ ಎನ್ನಮ್ಮ ಫಾರಿನ್ ಹಿಡಿದು ಬನ್ನಾಗ ಬನ್ನಾಗ ಪೂರ ಎನ್ನ ಪೊಪ್ಪ ಅವೇನ್ ಮಲ್ತು ದೀಪಿ ಏನ ಅಮ್ಮಗ ಏನ ಗರ್ವ ಎತ್ತನಲ್ಲ ಪೊಪ್ಪನ ಮಿತ್ತು ಪಂಡ ಎಂಕುಲ ಅದಗ ಮೂಜ್ ಜನಲ ಎಂಕುಲ ಆಂಜೋಕುಲತ ಇಲ್ಲಾಡಿತ್ತಿ ನಿಗಲಿ ಗೊತ್ತುನದ ಆಂಜೋಕುಲಿತ್ತಿನ ಇಲ್ಲು ಎಂಚೆಪ್ಪುಂಡು ಬಂದ್ ಆಂಡಲ ಯಾನ್ ಎಂಕುಲು ಕ್ಲೀನ್ ಮಲ್ತೊಂದಿತ್ತ ಆಂಡಲ ಎನ್ನ ಅಮ್ಮಗ್ ಬನ್ನ ಬನ್ನಗ ಅಮ್ಮಗ್ ಬೆಚ್ಚಾಪಿನ್ ಅದಗ ಏನ್ ನಮ್ಮೇರ್ ಪೋಡಿ ಮಲ್ತದ ಅಮ್ಮ ನಡೆಗೆ ನೈಸ್ ಮಲ್ತೊಂದಿತ್ತು ಮಂಚನ ನಿಂಕ್ಲೆಗ್ಲ ಅಪ್ಪನ ಬುದ್ಧಿ ಅರೆ ಪಪ್ಪಾ ಓ ಪಪ್ಪಾ ತೂಲೆ ತೂಲೆ ನಿಂಕುಲ್ ಅಂಚನೆ ಕೆಲಸ ಮಲ್ತೊಂದು ಉಲ್ಲೆ ತೂಲೆ ಹಾ ಎನ್ನ ಮೂರ್ ದಾಂಡ್ ಏನ್ ಮಲ್ಪೊಡು ಏನು ಹಿಟ್ಟು ಮಲ್ತೊಂದು ಉಲ್ಲೆ ಯಾ ಮೂರ ಯಾ ಪ್ಯಾಕಿಂಗ್ ಬೋಡ ಪ್ಯಾಕಿಂಗ್ ಅತ್ತು ಉಂದುಲ ಉಂಡತ್ತ ಅವು ಗುರ್ಚಿ ಏನು ಮರ್ಲು ಆತಿಯೋ అవుల అవుల పాడుండ అవస్థ ఒక ಎಲ್ಲ ಕಾಣೆ ಮುಟ್ಟ ಕಾಯ್ತೊಂದೆ ಫುಲ್ ಓಡಾವು ಯಾನೆ ಕಾಯ್ಪುನು ಆರ್ನ ಮುಗಿಂಡೆ ಜಿಂಜ ಜಿಂಜ ಬೋಲ್ ನಿಕುಲ್ ಅವು ಪೂರ ನಾಗ ನಾಗ ಮಾಶ್ರಯ ಎಂ ಸಾಂಗ್ ಕೇಂಡಾರೆ ವೈಶುನ ಅವು ಆಕ್ಚುಲಿ ನಿಕಲೆ ಪೂರ ಕನ್ಫ್ಯೂಷನ್ ಆದಿಪ್ಪು ದಾದ ಪಂಡ ಒಂದು ಎಂಚ ಮಾರ ಎಂಚ ಪೂರ ಸಾಧ್ಯ ಬಂದ್ ಬಟ್ ಅವು ಸಾಧ್ಯ ಅವು ಸಾಧ್ಯ ನಮ್ಮ ಮಲ್ತನ ಅವು ಸಾಧ್ಯ ದಾಯ ಪಂಡ ವೈಶು ಉಂಡತೆ ಅವೇನು ತ್ರೈಸ್ ಪಂದ್ ಮೂಜಿ ಸತಿ ಆಲ್ ರೆಕಾರ್ಡ್ ಮಲ್ತದ ಬೊಕ್ಕ ಮಲ್ದಿನ ವಿಡಿಯೋ ಮೂಜಿ ಸತಿ ಆ ಸಾಂಗ್ ರೆಕಾರ್ಡ್ ಮಲ್ದೆ ಪಂಡ ಮೂಜಿ ಸತಿ ಪಂಡ ಒರ ಮೆಲೋಡಿಡ್ ಬೊಕ್ಕ ಒರ ಚೂರ್ high high pitched ಬೊಕ್ಕ ಹೈ ಪಿಚ್ಡ್ ಅಂಚ ಮೂಜಿ ಸತಿ ಮಲ್ದಿನ ಸಾಂಗ್ ಮಾತೆರ್ಲ ತೂಲೆ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ ಬೇಸನಗ ಚಿಲ್ಲಿ ಪೌಡರ್ ಪಾಡ್ಗ ಒಂದು ಗಟ್ಟಿ ಆತುಂಡು ಹಲೋ ಹಾಲಾತುಂಡಿ ಕಲರ್ ಚೇಂಜ್ ಉಂಡು ಏ ಪಾಡ್ಲೆ ನನ್ಲ ಪಾಡ್ಲೆ ನನ್ಲ ಪಾಡ್ಲೆ ಏನ್ ಕಾಟುಂಚು ಪಾಪುಜಿ ಹಾ ಪೋಲೆ ಏ ಐಕ ನೀರ್ ಮಾರ್ನಾಗ ಫುಲ್ ಖಾರ ಇಪ್ಪುಜಿ ಖಾರ ಪೂರ ನನ್ನ ಚೂರು ಕಾಶ್ಮೀರಿ ಲಾಲ್ ಮಿರ್ಚ್ ಪಾಡ್ದ ಕಾಶ್ಮೀರಿ ಪೌಡರ್ ಕಾಶ್ಮೀರಿ ಲಾಲ್ ಮಿರ್ಚ್ ಕಾಶ್ಮೀರಿ ಮಿರ್ಚಿ ಕಾ ಪೌಡರ್ ಕಾಶ್ಮೀರಿ ಕಾಶಿಯಿಂದ ತಂದ ಎಡ್ಡೆ ಎಡ್ಡೆ ಖಾರ ಲೈಪುಂಡು ಬೊಕ್ಕ ಕಲರ್ ಲೈಪುಂಡು ಎಂಕೆನ ಫ್ರಿಜ್ ಇರ್ತೆ ಗೆತ್ತಿನ ಅಯ್ಯ ಏತಿ ಆತೊಂಚೂರು ನೀನು ಜಾಸ್ತಿ ಬಾಡ್ನ ಹಾ ಬಾಲಿ ಖಾರ ಕಮೆಂಟ್ ಬರು ಆತ ಖಾರ ಪೂರ ತಿಂಗಳು ಬಲ್ಲಿ ಬಂತು ಉಳ್ಳೆ ಈತೆ ಉಳ್ಳೆಕ್ಕೆ ನೀರು ವಾಸನಾಗ ಪೂರ ಕರೆಕ್ಟ್ ಆಪು ಅಯ್ಯ ಆಯ್ತು ಖಾರನೆ ಪೂಜಿ ಖಾರ ಜಾಸ್ತಿ ಅಂದ ಬೊಕ್ಕ ಅವಳು ಹಿಟ್ಟಲ ಇದ್ದಿ ಮಲ್ಲಿಚ್ ಆಯ್ನ ತೂಲೆ ನಿನ್ನ ಮಕ್ಕಳ ಮಲ್ಪುನ ದಾದಗೆ ಏನ್ ಪಂಡೆ ಮಿನಿಟ್ ಏನ್ ಪಂಡೆ ಒಂದು ಗ್ಯಾಸ್ ಜಾಸ್ತಿ ಆತ ಅಂಚೆ ಜೀರಿಗೆ ಚೂರು ಜಾಸ್ತಿ ಪಾಡೊಂದು ಗ್ಯಾಸ್ ಆತ ಆಯ್ತು ಐಕ ಆಯ್ ಪನ್ಪುನ ಒಂದು ಅಂದು ಅಂದು ನಿಂಕುಲು ಪೋನಾಗ ಫುಲ್ ಶೌಚಾಲಯ ಹುಡುಕೋಡು ಸುಲಭ ಶೌಚಾಲಯ ಓಡುಂಡು ಓಡುಂಡು ನಾಡೊಂಡು ನಾಡೊಂದು ಪೋಪುನ ಅವು ಆಯ ಮಲ್ಪುನವೇನೆ ಇಂಕ್ ಪನ್ನೆ ಹಲೋ ಡ್ರೆಸ್ ಪ್ಯಾಕಿಂಗ್ ಅವು ಒಂದುಂಡು ನಿಕ್ ಪಂದ್ ಕಾತೋ ಒಂದಿಲ್ಲ ಯಾನು ಅವು ಮರ್ತದ ಈ ಮರ್ತು ಕೊರ್ಲೆಕ್ಕ ಏರ್ಲ ಮರ್ತು ಕೊರ್ಪುಜೇರ್ ಅಂಚ ಏತಾಂಡ ಪೋಡಿ ಪೋಡಿ ಅವಂತುಂಡು ಲಾಸ್ಟ್ ಆತೇನಾ ಬೊಕ್ಕ ಏತ್ ಬೋಡಿ ಒಂದು ವಿನಿಶ್ ಓರಿಯಾಗಿ ಅವಾತ್ ಆಯ್ನ ಮನಸಾಂಡ್ ಈ ಸತಿ ಖಾರ ಖಾರ ಮಲ್ತೆ ಮೇರ್ ಮೇರ್ ಆಕ್ಚುಲಿ ಖಾರ ಖಾರ ಪಂದ್ ಮಲ್ಪುನು ರಾತ್ರಿ ಇಡೀ ಬಂಜಿ ಉರಿ ಹಾಪುನು ಬೊಕಸಾರಿ ಕೋಲ್ಡ್ ನೀರ್ ಪಾರ್ದು ಜೆಪ್ಪುನು ಯಾನು ಉರಿಟ್ ಪುಲ್ಲರ ಏಪಲ ಇದ್ದಿ ಏಪಲ ಇದ್ದಿ ಅದು ಅವು ಅಕ್ಕುಲ್ ಮಲ್ತ್ನ ಮಾತ್ರ ಅಂಚ ಹಾಕು ಅಕ್ಕುಲ್ ಮಲ್ತಂಡ ರಾತ್ರಿ ನಿದ್ರೆ ಬರ್ಪುರಿ ರಾತ್ರಿ ನಿದ್ರೆ ಬರ್ಪುಜಿ ಅಂಚನ ಖಾರ ಇಟ್ಕೊಂಡು ಅಂದ ಓ ಆತು ಖಾರ ಪೂರ ಪಾಡು ಆ ಪ್ಲೇಸ್ ಎನ್ನ ನೋಡ್ತಾನೆ ಪೋಲೆ ಎನ್ನ ನೋಡ್ತಾನೆ ಪೋಲೆ ಪಂಡ ನಿಂಕುಲು ನಿಂಕುಲಿಗ ಆಪುಜಿ ಆಪುಜಿ ನಿಂಕುಲು ಏರೇರ್ ನೊಟ್ಟುಗೋ ನಿನ್ನ ಯಾನ್ ಹನಿಮೂನ್ ಲೆತ್ತಂಪೋತು ಜನ ಕೇರಳ ಟೂರ್ ಲೆತ್ತಂಪೋತು ಜನ ಹನಿಮೂನ್ಗು ಅಂದ ಫ್ಯಾಮಿಲಿ ಟೂರ್ ಅಂದತ ಅತ್ತ ಏನ ಅಕುಲೆಗ್ ಅಕುಲೆಗ್ಲ ನೆರನ್ ತುಲ್ಲೆ ಅಕುಲ ತೂಪೆರ ಅಂದು ಏರು ಏರೇರ್ ನೊಟ್ಟುಗೋ ಪೋನ್ ತುಲ್ಲೆರು ಅಂದ್ ಎನ್ನ ಎಕ್ಸ್ ಸೆಟಪ್ ನಕಲ್ ನೊಟ್ಟು ಪೋಪಿನಿ ಅನ್ ಮಸ್ತ್ ಜನ ಇರ್ತಾರತ್ತ ಮೇರ್ನ ಈ ಪಾತಿರದ ಅರ್ಥದಾದ ಯಾಂದಾದ ಸೆಟಪ್ ನೊಟ್ಟು ಪೋಂದಿಲ್ಲೇನ ಅತಿ ಎನ್ನ ಎಕ್ಸ್ ಏರ್ಲ ನೊಟ್ಟು ಪೋಂದಿಲ್ಲೇನ ಎಂಕಲೆಗ್ ಪುರ ಆಂಜೋಕ್ಲೆಗ್ ಪುರ ಒಂಜಿ ಲವ್ವರ್ಲ ಒರ್ತಿಯೇ ಬುಡೆದಿಲ ಒರ್ತಿಯೇ ಎಂಕಲೆಗ್ ಪುರ ನಿಕಲ್ನ ಪೊಂಜೋಕುಲ್ ಲೆಕ್ಕ ನಾಲ್ ನಾಲ್ ಐನ್ ಐನ್ ಪೂಜಿ ಅಂದ ಎಂಕುಂದ ಅನ್ಸಂಡ ಏರೇ ಗೊತ್ತು ಉಂಡು ಏನ್ ಎಂಕಲೆಗ್ ಫನ್ಸ್ ಅವೇ ನಾನೈತೆ ಕಮೆಂಟ್ ಬರ್ಪೋಂಡು ವೈಶು ಈರ್ನ X boy friend ನ ಬಗ್ಗೆ ಪನ್ಲೆ ಬಂದು ಇಜ್ಜಾವೆ ಎಂಕಲೆ ಇರುವೆರೆಗ್ಲ ಫಸ್ಟ್ ಲವ್ ಎಂಕುಲೆ ಫಸ್ಟ್ ಮದ್ಮೇಲೆ ಎಂಕುಲೆ ಆಲೆಗ್ಲ ದಾಲ ಏರ್ಲೆತ್ತು ಜೇರಿ ಎಂಕುಲೆ ಏರ್ಲೆತ್ತು ಆಂಡಲ ಏನಕಂಡ ನೀ ಪಾಪ ಅತ್ತೆ ಪಾಪ ಏತ್ ಕೆಲಸ ಮಲ್ತೊಂದಿಲ್ಲೇರು ಏತ್ ಎಂಕ್ ಹೆಲ್ಪ್ ಮಲ್ಪುವೇರು ಮಲ್ತು ಕೊರ್ಪಾತ ಈಗ ಮಲ್ಪೊಡೆ ಎಲ್ಲೆ ಮಿನಿ ಎಲ್ಲೆದ ಎಲ್ಲೆ ಮಿನಿ ಇಜ್ಜಿ ನನ ಮಲ್ಪುಜಿ ಪಂದ್ ಪಂಡಡ ಏನು ಮಲ್ಪು ಚೂರು ಮಲ್ಪು ಇಲ್ಲು ಬುಡ್ದು ಪೋಂಡ ಹೌದು ಇಲ್ಲಿ ಬುಡ್ದು ಪೋಂಡ ಯಾನ್ ಕುಡೊಂಜಿ ಏರೆಲ್ಲ ನಾಡ್ರೆಗೆ ಟೈಮ್ ತಾಗುಣಿ ರಪ್ಪ ತಿಕ್ಕುವೇರ ಓಹೋ ಅಂಚಂಡ ನಿಂಕ್ಲೆಗ್ ಏನು ಇಜ್ಜಂಡ ಬೇತದಕ್ಕಲ ಆವು ತುಲಾ ಈತೇ ಡ್ರೆಸ್ ಏನ ಆತ ಡ್ರೆಸ್ ಈತೆ ಓಕೆ ಖಾಲಿ ಮೂಜಿ ದಿನಕ್ಕು ಏನ ಮೂಜಿ ದಿನ ಬೊಕ್ಕ ಏನ ನಿನ್ನ ಲೆಕ್ಕ ಬಂದೇನ ಒಂದಿನ ಪಾಟಿನ ಪ್ಯಾಂಟ್ ಒಂಜಿ ವಾರ ಪಾಡ್ರೆಗ್ ದಿನಾಲ ಎಂಕ್ ಒಂಜೊಂಜಿ ಡ್ರೆಸ್ ಅವು ಏ ಏನಂಚ ಏಪ ಅಂತೆ ನಂದು ಈ ಮಲ್ದ ಅಂಚ ಒಂದು ತುಲೆ ಎನ್ನ ವೈರಸ್ ಏನ್ ದಿನಾಲ ಪೂಜೆ ಮಲ್ಪುನ ವೈರಸ್ ಉಂಟು ಅವಳ ಪೂಜೆ ಮಲ್ಪರೆ ಉಂಡಾ ಸೂತಕತ ಮಲ್ಪರೆ ಇಜ್ಜತ ಸೊ ಒಂದು ಚಡ್ಡಿ ಒಂದೇನ ಚಡ್ಡಿ ರೂಮ್ ಉಡು ಪಾಡ್ರಿ ರೂಮ್ ಉಡು ಬೊಕ್ಕ ನೈಟ್ ಪೂರ ತಿರ್ಗಾರೆ ಪೋನಾಗ ಪೂರ ಬೋಡ ಚಡ್ಡಿ ಪಾಡುಂತು ಅಂದು ಅಲ್ಪ ಪೂರ ನೈಟ್ ಚಡ್ಡಿನೇ ತಿರ್ಗುನು ಕೆಲವರು ಅವಲ ಪಾಡುಜೆ ನಂಗೆ ಗೊತ್ತುಂಡ ಇಂದ ಒಂದು ರಡ್ಡೆ ಚಡ್ಡಿ ಅನ್ನ ರಡ್ಡೆ ಚಡ್ಡಿ ಒಂದು ಮೂಜಿನ ಎತ್ತ ಚಡ್ಡಿ ಹೌದಾ ಈಗ ಹೌದಾ ಈಗ ಹೌದಾ ಈಗ ಅವು ಪಾಡುಂತು ಓಳ್ ಪೋರೆಗ್ ತಿರ್ಗಾರೆ ಈಗ ರಾತ್ರಿ ಪೂರ ಅವಳು ನೈಟ್ ತಿರ್ಗಾರೆ ದಾದ ಬರೀ ನೈಟ್ ಔಟ್ ಏನಾ ಅಂದ್ರೆ ನೈಟ್ ಕಾಂಡೇಡಿ ಜಿಪ್ಪುನೆ ಅವಳು ರಾತ್ರಿ ರಾತ್ರಿ ಪೂರ ತಿರ್ಗಾರೆ ನಿಂಕುಲ ಅಂಚಪುರ ಪಂಡ್ರೆ ಬೊಡ್ಚಿ ಏನ್ ಏನ ನಿಂಕಲ್ನ mobile full track ಮಲ್ತೊಂದಿಪ್ಪುವೆ ಏನು ಜಿಪಿಎಸ್ ಜಿಪಿಎಸ್ ಇದಾ ಒಂದೊಂದು ಟಿ ಶರ್ಟ್ ಒಂದು ಹೊಸತ್ತು ಅರಲ್ಲ ಪಾರ್ದ ಜಾನ ತುಲಾ ಶೋಕ್ ತೋಜ್ರಾ ಸ್ಮಾರ್ಟ್ ತೋಜುವೆ ನಾನು ಅಂದನ್ ತೋಜುವೆರ್ ಅಂಡ ಮೂಜಿ ಚಡ್ಡಿಗ್ ಟಿ ಶರ್ಟ್ ಎತ್ತು ಬೋಡು ಬೊಕೊಂಜೊಂದು ಒಂದು ಮಾಮೂಲು ಯಾನ್ ಯಾಪಲ ಯೂಸ್ ಮಲ್ಪು ಇಲ್ಲ ಪೂರ ಅವಳು ರೂಮ್ ಉಡ್ಪಾಡ್ಬೇಕು ಸೊ ಬೊಕ ಒಂದೊಂದು ಸ್ಲೀವ್ಲೆಸ್ ಒಂದುಲ ನೆಟ್ಟಿಯಾನ್ ಮಸ್ತ್ ಶೋಕ್ ತೋಜುವೆ ದಯಪಟ್ಟ ಸುಮಾರು ಜನ ಪಂತೇರ ಈಗ ಒಂದಲ ಒಂದು ಸ್ಲೀವ್ಲೆಸ್ ಪತ್ತಂದೆ ಎಂಚ ವಯಸ್ಸು ಈ ಒಂದೆಂತುದೇ ಬೂಡ್ದಿನ ಎಂಕ್ ಹೆಂಗ್ ಗೊತ್ತುಂಡು ಇತ್ತೆ ಮೂಜಿ ಚಡ್ಡಿ ಮೂಜಿ T shirt and room ಉಡು ಬೊಕ ರಾತ್ರಿ ಬಿಡ್ತಿರ್ತಾರೆ ಬೊಕ ಪ್ಯಾಂಟ್ ಅಂಗಿ ಬೋಡತ್ತ ಪೋನಾಗ ಬೊಕ ಒಡೆಲ್ಲ ಪೋಷ ಆದೊಂಜಿ ಪೋನಾಗ ಪೂರ ಐಕ್ ಒಂದೊಂಜಿ ಅಂಗಿ ಬತ್ತಂದೆ ಒಂದು ಆಕ್ಚುಲಿ ಒಂದಲ ಯಾನ್ ಫಸ್ಟ್ ಟೈಮ್ ಪಾಡೋಣ ಒಂದು ನಿಮ್ಮಟ ಯಾನ್ ಪಾಡ್ದುಚಿ ಪ್ರೈಸ್ ಟ್ಯಾಗ್ ಲ ಉಂಡು ಪ್ರೈಸ್ ಟ್ಯಾಗ್ ಲ ಉಂಡ ಅಟ್ ರೇಟ್ ಇಚ್ಚಿ ಅವ ಖಾಲಿ ಕಂಪೆನಿದ ಪುದರ್ ಮಾತ್ರ brand name brand ಅವು ಒಂದು ತುಲೆ ಎನ್ನ ಹೊಸ ಅಂಗಿ ಹೊರಲ ಪಾಡ್ದು ಚುಂದೇನೆ ಅನ್ನ ಸೊ ಎಲಂಜಿ ಎಲ್ಲ ಅವಲೇ ಪಾಡ್ಗ ಬಂದು ಮದಿಮೆಗೆ ಪಾಡ್ರೆಗ್ ಆಪುಂಡು ಬೊಕ ಏನ ಲಾಟ್ ಪೋಟು 100 ರೂಪಾಯಿದ ಅಂಗಿ ಬಾಡೊಂದು ಯಾನು ಅಡೇ ಬೋಡು ಬಂದ ವಿನಿಶ್ ನ ಹೊಟ್ಟೆ ಹೊಟ್ಟೆ ಬನ್ಯನುಂಡು. ಬೊಕ ಒಂದೊಂಜಿ ವೈಟ್ ಶರ್ಟ್ ಒಂಜಿ ಬರ್ತದೆ, ವೈಟ್ ಶರ್ಟ್ ಒಂದು ಏರ್ಲ ಅವಳು ಮಸ್ತ್ ಜನ ಪೊಂಜೋಕುಲಿ ತಿನ್ನಲ್ಪ ಅಂತೆ ವೈಟ್ ಪಾಂಡ ಜಿಗ್ಗ ಅಂದ ಅಂದೆ ಏನ್ ಅಪಗ ಅಪಗ ವಿಡಿಯೋ ಕಾಲ್ ಮಲ್ತೊಂದಿಪ್ಪುವೆ ಅಂದ ಅಂದ ಈ ವಿಡಿಯೋ ಕಾಲ್ ಮಲ್ತಂಡ ದಾದ ಅವಳು ಏನ್ 5 ನಿಮಿಷ ಏನ್ 5 ನಿಮಿಷಗೂ ವಿಡಿಯೋ ಕಾಲ್ ಮಲ್ತೊಂದೇ ನಿಂಕುಲು ರಿಸೀವ್ ಅಂಪೋಡು. ಹಾ ಸೊ ಒಂದು ಅಮ್ಮ ಫಾರಿನ್ ಹಿಡ್ದು ಕಂದಿನ ಒಲ್ತುರ್ದು ವಯಸ್ಸು foreign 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 English lover ಪೂಜೆ ಬೇ ಒಂದು ಪೊಸತ್ ಅಮ್ಮ last time Israel ಹಿಡ್ದು ಕಂದಿನ ಟೀ ಶರ್ಟ್ ಎಂಕ್ಲ ಮೆಗ್ಗೆಗ್ಲ ಒಂಜೇ ಲೆಕ್ಕದ ಟೀ ಶರ್ಟ್ ಒಂದು ಹಾ ಮೆಗ್ಗೆನ ಬುಡ್ದು ಪಾಡಂತುಳ್ಳೆ ಅಂದ್ ಒಂದು ಯಾನೊಂಜಿ ಪೊಸತ್ ಟ್ರೈ ಮಲ್ಪುಗೆ ಎಂಚ ಲುಕ್ ಇಪ್ಪು ಬಂದು ಅಮ್ಮ ನಾನೊಂಜಿ ಸತಿ ಬಂದಾಗ ಅಕುಲೆಗ್ ಸಿಂಗಲ್ ಸಿಂಗಲ್ ಅದು ಕೊಣಲೆ ಅಕಲ್ನ ಎಂತ ಇರುವೆರೆಗು ಒಂಜೆ ಟೈಪ್ ಡ್ರೆಸ್ ಕೊನೊಡ್ಚಿ ಕೊನೊಡ್ಚಿ ನಿಂಕು ಪನ್ನ ದೂರ ಪನ್ನ ಏನ್ ದೂರ ಪನ್ನಡಲ್ಲ ನಿಕ್ಕೆ ಅಮ್ಮ ಎನಟಕ್ಕೆ ಎಂದು ಕನ್ಪಿಂಗೆ ಮತ್ತು ಅಕುಲೆಗ್ ಡ್ರೆಸ್ ಕೋಡ್ ಮಲ್ಪರೆಗ್ ಬರ್ಪುಜ್ಜಿ. ಬೊಕ್ಕ ಒಂದು ವೈಟ್ ಪ್ಯಾಂಟ್, ಒಂದು ವೈಟ್ ಪ್ಯಾಂಟ್ ದಾಯಿ ಪಂಡ ಒಂದು ಬ್ಲ್ಯಾಕ್ ಅತೆ ಸೊ ನೆಕ್ಲ ಬೊಕ್ಕ ಒಂದ್ಲ ಡಾರ್ಕ್ ಕಲರ್ ನೆಕ್ಲ ನೆಕ್ಲ ವೈಟ್ ಪ್ಯಾಂಟ್ ಬೊಕ್ಕ ಒಂದು ವೈಟ್ ಶರ್ಟ್ ಏನಟ ಗ್ರೀನ್ ಪ್ಯಾಂಟ್ ಉಂಟು. ಗ್ರೀನ್ ಪ್ಯಾಂಟ್ ಪಂಡ ಏನೋ ಒಂದು ಅಗಾಲ ಪ್ಯಾಂಟ್, ಜಾಂಗ್ಲೆಟ್ ಪ್ಯಾಂಟ್ ನೀ ಗೊತ್ತುಂಟ? Cargo pant. Cargo ನನ್ನ ಒಂಜಿ ಪ್ಯಾಂಟ್ ಪೊರುಲ್ ತೋಜುನ್ ಬಂದ್ ಗೆತ್ತೊಂದೆ ಅವು ಇಂದಾ ಒಂದು neck track pant ಜಾದನ ಒಂಜಿ ಪ್ಯಾಂಟ್ ನೆಕ್ ಒಂದು ವೈಟ್ ವೈಟ್ ಪಾಡುಗ ಬಂದ ಎಂಚ ತೋಜು ಶೋಕ್ ತೋಜು ಆತ ಶೋಕ್ ಉಂಡು ಬೂರುವೇರತ ಏಲ ಬೂರುವೆ ಈ ಒಂಜಿ ಈ ನಿಕ್ಕ ಆತ ಡೌಟ್ ಅತ್ತ ಎಂಕೊಂಜಿ ಮಂಡೆ ಸಮ ಇಜ್ಜಿ ಎಂಕೊಂಜಿ ಬುದ್ಧಿ ಇತ್ತಜ್ಜಿ ಅಪಗ ಅಂಚ ಬೂಳ್ದೆ ಅವಳ ಬೂಳ ಅಂಚ ಮಲ್ದೆರ್ ಅಂಚ ಬೂಳ್ನ ಮಾಟ ಮಾತ ಅಂಚ ಎನ್ನ ಎಂಕ್ ಬುದ್ಧಿ ಇಜ್ಜಿ ಪಂತ್ ಮಾತಾರಗ್ಲ ಬುದ್ಧಿ ಇಜ್ಜಿ ಪಂತ ಅತ್ತು ಅಂದ್ ನಿಕ್ಯಾನ ಮಾಟ ಮಾಟ ಮಲ್ದಿ ಮಾಟ ಮಲ್ದಿ ಈ ಬೂಡ್ದಿ ಪನ ನನ್ನ ಏರ್ತಿಯ ನಾನು ಡಾಮಿನೇಟ್ ಮಲ್ಪರಂಡು ಮಲ್ಪು ಚೂರ್ ನಿಂಕು ಆಡ್ ಮಲ್ಪು ಲೈಕ್. ಸೊ ಇತ್ತ ಈ ತಾಂಡು ಒಂದಿತ್ತೆನ್ನ dress code dress code ready ನನ್ನ ನೆತ್ತೊಟ್ಟಗು ಒಂಜಿ cap Colgate paste ಒಂಜಿ ಸಾಬೂನು ಐಬೊಕ್ಕ ಒಂಜಿ ಒಂಜಿ ಬಾಕಿ ಆಗ್ತದೆ. ಸೊ ಒಂದೊಂಜಿ ಜಾಕೆಟ್ ಒಂಜಿ ಮಿಸ್ ಆದಿತ್ತು. ಜಾಕೆಟ್ ಒಂದು ಜೋರ್ ಚಳಿ ಇಪ್ಪತ್ತ ಅಪ್ಪಗಿತ್ತೆ ಚಳಿ ಉಂಟು ಪಂಡ ಮುಗುಲ್ ಪೂರ ಎಲ್ಲಿ ಅದು ಜಮ್ಮು ಕಾಶ್ಮೀರ ದಡಿಗೆ ಬಂದು ತುಲೆ ಎಂಚ ತೋಜು ಲಡಾಕ್ ಶೋಕ್ ತೋಜುನ ವಯಸ್ಸು ಏರೋ ಏರೋ ಕಳ್ಳ ಪಂಡೆನ್ನುವೆರು ಅಂಚ ತೋಜುಂಡು ಕಲ್ವೆ ಬಂದೇನ್ನುವೆರ ಅಂದ್ ಸೊ ಸೊ ಇತ್ತೆ ಡ್ರೆಸ್ ಕೋಡ್ ಪೂರ ಆಂಡಿ ಎನ್ನ ಬಾಕಿದ ನನ್ನ ಯಾನ ನಿಂಕುಲ್ನ ಚಡ್ಡಿ ಅವಳುಂಡು ಚಡ್ಡಿ ಅವಳುಂಡು ನಿನ್ನ ಟಾಯ್ಲೆಟ್ ಪೂರ ಪೂರ ಅಂಡ್ ಚಡ್ಡಿ ಒಂಜಿ ಬಾಕಿ ಚಡ್ಡಿ ಉಲಾಯ್ ಅವು ಅವು ಬುಡ್ದು ಪೋಪೆರ ಅಂದ್ ಚಡ್ಡಿ ಉಲಾಯ್ ಉಂಡು ಮುಂದಿನ ಕಮ್ಮಿ ಜೆಪ್ಪೇಶಿ ಪಾಡ್ದು ಬಿಡ್ತಾರೆ. ಸೊ ಅಂಚಂಡ ಚೂರು ಪರ್ಫ್ಯೂಮ್ ಲ ಪತೊಂದ್ ಪೋಲೆ ದಾಯ ಚಡ್ಡಿಗೆ ಪಾಡ್ರೆ ಅವು ಐಕೆ ಬ್ಯಾಗ್ ಒಂದು ದೀತೆ ರೂಮ್ ಫ್ರೆಶ್ನರ್ ಅವಳೆನ್ನ ರೂಮ್ ಜೆಪ್ಪುನ ಕಲೆಗೆ ಮಾತ್ರ ಫ್ರೆಶ್ ಮಲ್ತ್ ಬಿಡ್ತೀನಿ ಸ್ಮೆಲ್ ಥೂ ಮರ್ಯಾದೆ ಅಂತಿನ ಮಾತ್ರ. ನಮ್ಮ ವಿಡಿಯೋನು ಇಡೆಗೆ ಇನ್ನಿಕ ಹೆಣ್ಣು ಮಲ್ಪುಗ ಬೊಕ್ಕ ಏನ್ಲ ಬರ್ಪೆ ಹಾ ಬಲ. ಸೊ ವಿಡಿಯೋ ನಮ್ಮ ಇಡೆಗೆ ಹೆಣ್ಣು ಮಲ್ಪುಗ ಕಾಂಡೆ ಲಕ್ಕದು ನಮ್ಮ ಪಯಣ ಅಡೇಕ್. ಸೊ ಬೇಗ ಲಕ್ಕರೆಗುಂಡು ಅಂಚ ಬೇಗ ಜೆಪ್ಪುನು ಪೋಡಿ ಆತಂಡು ಪೋಡಿಲ ತಿಂಡ ಒಂಚು ಚೂರು ಮಿಡ್ಲಡ್ ಗ್ಯಾಪ್ ನಾನೈತೆ ಪೋದು ಮಗರಂಡ ಎಲ್ಲ ಕಾಂಡೆ ಬೇಗ ಲಕ್ಕದ ಪಿದಾಡುಂಡು ಸೀದಾ ಅಂಚ ಬುಡ್ದು ಪೋವರೆಗ್ ಕಾತೊಂತುಲ್ಲೆರ್ ಮಲ್ಲೆಜ್ಜಿಯ ಹೊರ ಆತ ಅಂದು ಹೊರ ಅಂದು ನಿಂಕ್ ಎಂಕುಲು ಫಸ್ಟ್ ಟೈಮ್ ಮದಿಮೆ ಆತು ಎನ್ನನು ಒಡೆಗ್ಲ ಲೆತ್ತೊಂದು ಪೋ ನಿನ್ನನು ಹನಿಮೂನ್ಗ್ ಮೋಕೆ ಲೆತ್ತ ಪೋತಿನ ತಯಾರು ಅವ್ವ ಅವು ಕೇರಳ ಲೆತ್ತ ಪೋತೆ ಕೇರಳ ಅವು ಪೊಕ್ಕಡೆ ಕುಳ್ಳ ಅವ ಹನಿಮೂನ್ ಜಾಲ ಅತ್ತ ಅವ್ ಫ್ಯಾಮಿಲಿ ಟೂರ್. ಸೊ ಅಮ್ಮ ಹನಿಮೂನ್ಗೆ ಮಗಲೆಗ್ ಅಷ್ಟೇ ಹೀರೆ ಮಲ್ಪಲೆ ಟಿಕೆಟ್ ಮಲ್ತು ಕೊರ್ಲೆ ಟಿಕೆಟ್ ಮಲ್ತು ಕೊರ್ಲೆ ಎನ್ನ ಕಣ್ಣನೆ ಜಿಪ್ಪುನೆ ಅವೆಲ್ಲ ಪನೆ ಅವು ಏನ್ ಪನ್ನೊಡ್ ಪಂಟಿಜ್ಜಿ ಅಕಲೆ ಗೊತ್ತುಂಡು ಆರ್ ಮಲ್ಪಯ್ಯರು ಹೀರೆ ಟಿಕೆಟ್ ಮಲ್ತು ಕೊರ್ಲೆ ಅಂತ ಬೇಡ ಮಲ್ತೆ ಮಲ್ತೇರು. ಸೊ ನಮ್ಮ ವಿಡಿಯೋ ನೀಡಿಗೆ ಹೆಣ್ ಮಲ್ಪುಗ. ರಾಮ್ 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 ರಾಮ್.